Namaste, Martin Chiller, Sokyata. So, welcome back to my YouTube channel, Kudla Family Vlogs. Inni Nikala teacher, Edurkulderu, Mata joke like Namaskara, Namaste, Namaste, Namaste. Incha Kulone, Mast Samayanda, Mastajana, Dumupura, wait Mantoniter, Guru Ratana, Shukra, Inchine Kulon, Baronitinana. Another Manpunu, busy schedule life at Nanchadu, Nama Banji the Padala Namatu, Anchadu, and the blog la Kami Baranu, Natil Konedla and Nangi. Blog ಕಮ್ಮಿ ಬರ್ಪುನು ಬಂದಾಗ ಒಂಜ ಅಡಿಗೆ ಕೊನೆಡು ದಾದಾನಲ ಒಂಜಿ ರೆಸಿಪಿ ದ ಬರ್ಪುನು ಅತನಾಡ ಎನ್ನ ಆತೆನ ಬತ್ತನ ಇಂಚ ಪುರ ಬರ್ಪುನು ಸೊ ಇನಿ ಅನು ಒಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಪತ್ತೊಂದು ಬೈದೆ ನಿಕ್ಲೆ ಮಾತ್ರೆಗ್ಲ ಹೆಲ್ಪ್ ಆವು ಐಡ್ ದುಂಬು ಯಾನ್ ನಿಕ್ಲೆ ಒಂಜಿ ಫೀಡ್ಬ್ಯಾಕ್ ಎನ್ನ ಒಂಜಿ ಕ್ಲೈಂಟ್ ನ ಫೀಡ್ಬ್ಯಾಕ್ ಒಂಜಿ ಶೇರ್ ಮಾಡ್ತಾರೆ ಮಸ್ತ್ ಇಷ್ಟ ಪಡುವೆ ದಾದಂದ ಪನ್ನಗ ಇನಿ ಕಾಣೆ ಬರ್ತೇನೆ ಎಂಕ್ ಶುಕ್ರವಾರದ ದಿನ ಇನ್ನಿತ ದಿನ ಕಟಿಲ್ದ ಅಪ್ಪೆನ ದಿನ ಶುಕ್ರವಾರ ಬಾರಿ ಎಡ್ಡೆ ದಿನ ಎಂಕ್ ಹೈಯೆಸ್ಟ್ ಬರ್ಪಿನಿ ಫೀಡ್ಬ್ಯಾಕ್ ಗುರುವಾರ ಅತನಾಡ ಶುಕ್ರವಾರ ದನಿ ಶುಕ್ರವಾರ ಅಪ್ಪೆನ ದಿನ ಗುರುವಾರ ಎನ್ನ ಬಾಬನ ದಿನ ಅಂಚಿನ ಗುರು ರಾಘವೇಂದ್ರನ ದಿನಲ್ಲ ಯಾನ ರಾಘವೇಂದ್ರ ಸ್ವಾಮೀಜಿನ ಮಸ್ತ್ ನಂಬುವನು ಎನ್ನ ಇಲ್ಲಡ್ಲು ಉಂಡು ನಿಕು ತೂದು ಪರ ಸೈಡ್ ಉಂಡು ಬಾಬನ ಸೈಡ್ ಅಂಚ ಎಸ್ ಅರ್ನ ಫೀಡ್ಬ್ಯಾಕ್ ದಾದಂದು ಪನ್ನಗ ಅರ್ನ ಒಂಜಿ ಕಾಸು ಸ್ಟ್ರಕ್ ಆದಿತ್ತನ್ಗೆ ಕುರ್ತಿನ ಕಾಸು ರಿಕವರಿ ಆದು ಬರೋನಿಜ್ಜಾಂಡ್ಗೆ ಸೊ ಆರು ಎಂಡ ದೆತ್ತುಂದಿನ ತಿಂಗೋಲ್ ಪಂಡ ಏಪ್ರಿಲ್ ದೆತ್ತುಂದಿನಿ ತೂಲೆ ಮೂಲೆಯನ್ನು ಸ್ಕ್ರೀನ್ ಶಾಟ್ ಲ ಪಾಡು ಅರ್ನ ಫೀಡ್ಬ್ಯಾಕ್ ಎಡ್ಡೆ ಫೀಡ್ಬ್ಯಾಕ್ ಕೊರಿಯರ್ ಸೊ ಅರ್ನ ಕಾಸು ಕೊಡ್ತಿನ ಬರಂದೆ ಅರೆಗ ಅವು ಒಂಜಿ ಟೆನ್ಷನ್ ಆದಿತ್ತನು ಬಕ್ಕೊಂಜಿ ಪಣ್ಣ ಅರ್ನ ಮಗಲ್ನ ಸ್ಟಡೀಸ್ ಗೆ ಕೇಂದಿತ್ತಿರು ಮಗಲ್ ಕಲ್ಪ್ ನೆಟ್ ಅಂತ ವೀಕುಲ್ ಏಪಲ ಬಿ ಗ್ರೇಡ್ ಬರ್ಪಲ್ ಒಂದು ಪನೊಂದು ಇತ್ತಿರು ಸೊ ಯಾನು ಅರೆಗ್ ಮಗಲೆಗ್ಲ ಸ್ಟಡೀಸ್ ಗ್ಲ ಕೊರಿಯಾನು ಅಂಚನೆ ಅವೇ ರೀತಿ ಅರ್ನ ಒಂಜಿ ಸ್ಟಕ್ ಆತಿನ ಮನಿ ರಿಕವರ್ ಆಯರ್ಲ ಕೊರಿಯಾನು ಸೊ ಏಪ್ರಿಲ್ ದೆತುಂದಿನ ಏಪ್ರಿಲ್ ದೆತುಂದಿನ ಮೇ ಜೂನ್ ಜುಲೈ ಆಗಸ್ಟ್ 4 ತಿಂಗಳು ತಾಗದುಂಡು ಕೆಲದಕ್ಲೆ ಬೇಗ ರಿಸಲ್ಟ್ ಬರ್ಪುನು ದಾಯಕದ ಪನ್ನಗ ಐಟ್ ಒಂಜಿ ಮೆಥಡ್ ಉಪ್ಪುನು ಯಾನು ಪಂದು ಕೊಡ್ತೇನೆ ಮೆಡಿಟೇಷನ್ ಕುಲ್ಲೆರಪ್ಪುನು ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುನು ಯೂಶಲೈಸ್ ಮನ್ಪೆರಪ್ಪುನು ಅಂಚ ಪುರ ಉಪ್ಪುನು ಓಕೆ ಯೂಶಲೈಸ್ಡ್ ಮೇನ್ ವಾ ವಿಧಕ್ ನಮ್ಮ ಉಂದ್ ಮನ್ಪೆರೆ ಬೋರ್ಡು ಆ ಒಂಜಿ ವಿಧನ ಯೂಶಲೈಸ್ ಮನ್ಪೆರಪ್ಪುನು ಸೊ ಕೆಲದಕ್ಲೆಗ್ ಬೇಗ ವಿದಿನ್ 24 hours ಎನ್ನ ಕ್ಲೈಂಟ್ ನಕ್ಲೆ ತಿಕ್ಕದಿನಲ್ಲ ಎತೋ ಜನತ ರಿಸಲ್ಟ್ ಅನ್ನು ಆಡ್ದೆ ಮುಲ್ಪ ಕಮ್ಯುನಿಟಿ ಪೋಸ್ಟ್ ನಿಕುಲ್ ತೂಲೆ ಎನ್ನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಕೆಲದಕ್ಲಿಗೆ ಬೇಗ ದಿಕ್ಕುನು ಕೆಲದಕ್ಲಿಗೆ ಅಂತ ಲೇಟ್ ದಿಕ್ಕುನು ಸೊ ಅಂಚದು ಬಕ ಫೀಡ್ಬ್ಯಾಕ್ ಲೆ ಅನ್ನು ಶೇರ್ ಮನ್ಪೆರೆ ಕಾರಣದಾದಂದ ಪನಗ ಹೆಚ್ಚಿನ ಕ್ಲಿಯರ್ ರಿಸಲ್ಟ್ ಪಣ್ಣ ಒಂಜಿ ಟೀಚರ್ ಒಂಜಿ ಸ್ಟೂಡೆಂಟ್ ಬರೆಯರ ಕೊರ್ನ ಅವಿನೊಂಜಿ ಆ ಎಂಚನೆ ಪುಸ್ತಕದ ಬದನೆ ಕಾಯ್ಲಕ ಜಸ್ಟ್ ಒಂಜಿ ಕೊಡ್ತಿನ ಮಾತ್ರ ಚಾಂಟ್ ಮಂತೊಂದು ಉಪ್ಪಿರು ಅಕುಲು ಆಕ್ಷನ್ ಮನ್ಪಿದಿರು ಇಮೇಟ್ ಯಾನು ಸ್ವಿಚ್ ಬೋರ್ಡ್ ಕೊರ್ನಲ್ಲ ಇಮೇಟ್ ಆಕ್ಷನ್ ಪಂಡ ಇತ್ತೆ ನಿಕ್ಲೆಗ್ ಒಂಜಿ ಎಕ್ಸಾಮ್ ಗೆ ಇತ್ತೆ ಒಂಜಿ ಸ್ಟೂಡೆಂಟ್ಸ್ ನಿಕ್ಲು ಓಕೆ ಸ್ಟೂಡೆಂಟ್ಸ್ ಪಂಡ ನಿಕ್ಲಿಗ್ ದಾದ ಇಮೇಟ್ ಯಾನು ಚಾಂಟಿಂಗ್ ಕೊರ್ತೆ ಚಾಂಟಿಂಗ್ ಮಾತ್ರ ಪಂಡದು ಚಾಂಟಿಂಗ್ ನೆ ಮಂತೊಂದು ಕುಲುನತ್ತ ಇಮೇಟ್ ಕಲ್ಪರ್ಲ ಕಲ್ಪೋಡು ಓಕೆ ಇಮೇಟ್ ಆಕ್ಷನ್ ಲೊಪ್ಪುಡು ಇಮೇಟ್ ಚಾಂಟಿಂಗ್ ಲೊಪ್ಪುಡು ಓಕೆ ಸೊ ಇಮೇಟ್ ಅರ್ನ ಒಂಜಿ ಅನ್ನೊಂಜಿ ಕ್ಲೈಂಟ್ ನ ಮಗಲು ಎಡ್ಡೆ ಕಲ್ಪೆರೆ ಸ್ಟಾರ್ಟ್ ಮಂತಲ್ಗೆ ಇಮೇಟ್ ಪೊಣ್ಣನ ಅಪ್ಪೆ ಚಾಂಟಿಂಗ್ ಲ ಮಂತಾರೆ ಸ್ಟಾರ್ಟ್ ಮಂತಿರು ಓಕೆ ಹೀಲಿಂಗ್ ಕೊಡ್ಲಂಚನೆ ಆ ಪೊಣ್ಣನ ಕೈಟ್ ಏನ್ ಪಾಡ್ರೆ ಪಂದಿತ್ತೇನು ಅವೇ ಟೈಪ್ ಮೇರ್ಲ ಈ ಒಂಜಿ ಕ್ಲೈಂಟ್ ಲ ಕೈಟ್ ಪಾಡೋದಿತ್ತಿರು ಸ್ಟೂಡೆಂಟ್ಸ್ ನಕ್ಲಿಗೆ ಅಂಚ ಆಲು ಏಪಲ ಪ್ರತಿ ಸಲ ಬಿ ಗ್ರೇಡ್ ಬರೋದಿತ್ತಿನ್ಗೆ ಅಂಚಿನ ಪುಣ್ಣು ಈ ಸಲ ಎಡ್ಡೆ ಮಾರ್ಕ್ಸ್ ಬರ್ತದ ಎ ಗ್ರೇಡ್ ಬೈದಿನ್ ತೂಲೆ ಅನ್ನ ನಿಕ್ಲಿಗೆ ಸ್ಕ್ರೀನ್ ಶಾಟ್ ಪಾಡ್ದೆ ಅವೆನ್ ತೂಲೆ ಫೀಡ್ಬ್ಯಾಕ್ ಅಂಚಿನ ಅರ್ನ ಕಾಸು 2 ಲಕ್ಷ ರಿಕವರ್ ಅದು ಬತ್ತನ ಅಂಚೊಂಜಿ ಅದ್ಭುತ ಒಂಜಿ ಫೀಡ್ಬ್ಯಾಕ್ ಕೊರಿಯರ್ ಮಸ್ತ್ ಖುಷಿ ಅಂಡ್ ಅವಳ ರಡ್ಡ್ ರಿಸಲ್ಟ್ ಬತ್ತನತ ಒಂಜಿಲತ್ತ ರಡ್ಡ್ ರಿಸಲ್ಟ್ ಬತ್ತನತ ಮಸ್ತ್ ಖುಷಿ ಅಂಡ್ ಅಂಚ ಎತೋ ಜನ ತನ್ನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ನಿಕ್ಲಿಗೆ ತೂಲಿ ಕಮ್ಯುನಿಟಿ ಪೋಸ್ಟ್ ಬಂದು ದುಪ್ಪುನತ ಅಲ್ಪ ಪೋದು ತೂಲಿ ಮಸ್ತ್ ಜನತ ಫೀಡ್ಬ್ಯಾಕ್ ಕ್ಲೈಂಟ್ ನಕ್ಲ ಅನ್ ಪಾಡ್ದೇನ ಅಂಚ ನೆಟ್ ಮೇನ್ ಪಂಡ ಯೂನಿವರ್ಸ್ ದ ಮಿತ್ ಟ್ರಸ್ಟ್ ಯೂನಿವರ್ಸ್ ಪಂಡದಾದ ಬ್ರಹ್ಮಾಂಡ ವಿಶ್ವ ಒಂದು ಪನ್ಪಿರು ಓಕೆ ಸೊ ಐತ ಮಿತ್ 100% ಟ್ರಸ್ಟ್ ದಿನಾಡ ನಿಕ್ಲ ಬೇಲೆಲ್ಲ ಪಟ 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 ಅನ್ನಪುಂಡು ಎನ್ನನೇ ಒಂಜಿ ಉದಾಹರಣೆ ಕೊರ್ಪೆ ಒಂಜಿ ಟೈಮ್ ಯಾನ್ ಪಂಡ ಏರೆಗ್ಲ ಬುಡ್ಚಿ ಒಂಜಿ ಟೈಮ್ ಗೊತ್ತಾಣ ಪಂಡ ನಿಕ್ಲೆಗು ಗೊತ್ತು ಇತ್ತೆ ದುಡ್ಡೇ ದೊಡ್ಡಪ್ಪ ಬಣ್ಣದು ನಮ್ಮ ಎನ್ನ ಬೆಂದಿನ ಪತ್ತಿನ ಆತೆ ಎಂಕ್ಲೆಗ್ ಇಲ್ಲಗ ಐಕ್ ನೆಕ್ಕ ಅವನಿತ್ತನು ಆಂಡ ಆ ಟೈಮ್ ನೇಮ್ ಫೇಮ್ ಟಚ್ ಉಡು ನೇಮ್ ಫೇಮ್ ಸಕ್ಸಸ್ ಇಜ್ಜಾಂಡ್ ಎಂಕ್ ಓಕೆ ಬೆನೊಂದಿತ್ತೆ ಪತ್ತೊಂದಿತ್ತೆ ನಾನು ಒಂಜಿ ನಾರ್ಮಲ್ ಜನಕ್ಲೆನ್ ತೂಪಿಲಕ ತೂವೊಂದಿತ್ತೇರಿ ಜನಕ್ಲು ಐಡ್ದಕ್ಕ ಐತ ಒಟ್ಟಿಗೆ ಎನ್ನ ಹೇಟರ್ಸ್ ನಕ್ಲು ಎತ್ತೇರಿ ನಾನೊಂಜಿ ದ್ವೇಷ ಮನ್ಪುನು ದಾಲ ಮನ್ಪೊಡೊಂದಿಜ್ಜಿ ನಿಕುಲು ಜಸ್ಟ್ ಒಂಜಿ ಹೆಂಗ್ ಉಪ್ಪುನಾಗ ನಮ್ಮ ಒಂಜಿ ಒಂಥರ ಪೊರ್ಲು ಉಪ್ಪುನು ನಮ್ಮ ಒಂಜಿ ಎಡ್ಡೆ ಒಂಜಿ ಜಾಬ್ ಉಡುಪ ಒಂಜಿ ಅಕ್ಲೆಗೆ ಆವಂದಿನ ಬೇಲೆ ನಮ್ಮ ಮಂತೊಂದಿತ್ತಿನಲ್ಲ ಅಕ್ಲೆಗೆ ಒಂಥರ ಜಲಸೆ ಒಂದು ಉಪ್ಪುಡು ಸೊ ಹೇಟರ್ಸ್ ನಕ್ಲು ದುಂಬುಲು ಎತ್ತೇರಿ ಎಂಕ್ ಇತ್ತೆ ಬಣ್ಣದತ್ತು ದುಂಬುಲು ಎತ್ತೇರಿ ದಾಲಮ ಯೂಟ್ಯೂಬರ್ ಹತ್ತನಾಂಡಲ್ಲ ದುಂಬು ಪುರ ಯಾನ್ ವರ್ಕ್ ಮಂತು ಇತ್ತೇರಿ ಓಕೆ ಸೊ ನಮ್ಮ ಒಟ್ಟಿಗೆ ಇತ್ತಿನ ಫ್ರೆಂಡ್ಸ್ ನಕುಲ್ಲ ನಮ್ಮ ಎದುರು ಡೆಡ್ಡೆನೆ ಪಾತಿದ್ದು ಪಿರೌಡ್ ಇಂಚೆಂಚ ಮನ್ಪುನಕುಲ್ಲ ಇತ್ತೀರಿ ಎಂಕ್ ಐಡ್ದಕ್ಕ ಯಾನ್ LIC ಏಜೆಂಟ್ ಅಲ್ಲತ ಸೊ LIC ಏಜೆಂಟ್ ಆಂಡ ಯಾನ್ ಆಕಲ್ದ LIC ಬರ ದೇತೊಂದು ಪುನಗ ಆಕಲ್ ದಾದ ಮಂತೊಂದಿತ್ತೀರಿ ಎನ್ನ LIC ಮನ್ಪೊಂದಿತ್ತೀರಿ
ಬಕ್ಕ ಅವೇನೆ ಲ್ಯಾಬ್ಸ್ ಮಂತ್ ಕುಲ ನಿಂತಿರು ದಾಗನ್ ಪನಗ ಅಂಕುಲ್ LIC ಮಂತ್ ನನ್ನ ಮೂಲೆಗೆ ಕಮಿಷನ್ ಬರ್ತದು ಓಲು ಮೂಲ ಪವರ್ ಶಾಪ್ ಅಲ್ಲ ಅದನ್ನ ಪಣದು ಹೆಚ್ಚಿನ ಕುಲೆ ನನ್ನ ಫ್ರೆಂಡ್ಸ್ ನಕುಲೆ ಬಾಕಿದ ಕುಲ್ ಬಿಡ್ಲೆ ಫ್ರೆಂಡ್ಸ್ ನಕುಲೆ ಅರ್ಧಡು ಲ್ಯಾಬ್ಸ್ ಮಂತದ ಕುಲ್ ದಿನಲ್ಲ ಉಂಡು ಯಾನು ಅಲ್ಲ ಉದ್ದಾರ ಆಪೇನ ಪಣದ ಅಂಚಿನ ಪುರ ಜಲಸಿ ಮೆಂಟಾಲಿಟಿ ಇತ್ತ ಎತೋ ಜನ ಲ್ಯಾಬ್ಸ್ ಮಂತ್ ಕುಲ್ದೇರು ಆಂಡ ಅವೇ ಅನ್ನ ಕೆಲವದ ಇತ್ತೀರಿ ಅನ್ನ ನೆರಕರದ ಕುಲ್ಪುರ ಎಡ್ಡೆ ಎಂಡ ರಿಲೇಶನ್ಶಿಪ್ ಎಡ್ಡೆ ಎತ್ತಿನಕುಲು ಅಕ್ಲಗಿತ್ತ ಮೆಚುರಿಟಿ ಅದು ಕಾಸು ಸಿಕ್ಕಿರಂಡು ಎನ್ನ ಈ ಒಂದು LIC ಉನ್ನತ 14 ವರ್ಷದ ಸರ್ವಿಸ್ ಓಕೆ ಅಂಚದ್ ಅಕ್ಲಗೆ ಮೆಚುರಿಟಿ ಅದು ಅಮೌಂಟ್ ತಿಕ್ಕಿರಾಂಡು ಇತ್ತೆ ಎನ್ನಡ ನಂಜಿ ಮಂತದ ನಡುಟು ಬಿಡ್ತಿರೋದು ಅಕ್ಲು ಇತ್ತೆ ಪಶ್ಚಾತ್ತಾಪ ಪಡನುಲ್ಲೇರು ಬೊಕ್ಕ ರಡ್ಡನೆ ಪಂಡ ಜನಕ್ಲೆಗೆ ಇಂಚಿನ ಗೊತ್ತುನ ಜನಕ್ಲೆ ಮಾತಲ್ಲ ಫ್ರೀಯೇ ಬೋಡು ಓಲ ಕಾಸು ಕೊರ್ದು ಕಲ್ಪನ ಬುಡ್ಚಿ ಮಕ್ಳು ಫ್ರೀ ಇತ್ತ ನಡ ಬರ್ಪೇರು ನಿಕ್ಲೆಗೆ ಉಪಯೋಗ ಮಂಪೆರ ಅಕ್ಲು ಬಡ್ಚಿ ಸಪೋರ್ಟ್ ಮಂಪೆರ ಅಕ್ಲು ಇಜ್ಜೇರು ನಿಕ್ಲೆರ್ದು ಬೆನಿಫಿಟ್ ಉಂಡಾ ಅತ್ತ ನನ್ನ ನಿಕ್ಲೆಗೆ ಕ್ರಾಸ್ ಕ್ವಶನ್ ಮಂತದೆ ನಿಕ್ಲೆನೆ ಕನ್ಫ್ಯೂಸ್ ಮಂತ್ ಪಾಡದ ಜನಕ್ಲು ಉಳ್ಳೇರು ಅಂಚಿನ ಮಸ್ತ್ ಜನ ಉಳ್ಳೇರು ಯಾನ್ ಪುದರ್ ಪನ್ರೆ ಪೋಪುಜೆ ಮಸ್ತ್ ಜನ ನಂಜಿದ ಉಳ್ಳೇರು ಆಂಡ ಯಾನೊಂಜಿ ಪನ್ಪಿನಿ ಯಾನಿತ್ತೆ ಅವು ಮೂಲಾಂಕ ಸಂಖ್ಯೆದ ಪನ್ನಗ ಆಕಲ ಕ್ಯಾರೆಕ್ಟರ್ಲ ಪನ್ಪೆ ಆ ಮೂಲಾಂಕ ಸಂಖ್ಯೆದ ವಾ ಟೈಪದ ಪುರೋಪುಣ ಪಣ್ಣದು ತುಲೆ ಎನ್ನ ಸೋಷಿಯಲ್ ಸರ್ವಿಸ್ ಯಾನೋರಿಯಾಗ ದಾನ ಧರ್ಮ ಮನ್ಪುನ ಒಂದು ಯಾನು ಬೋರ್ಡ್ ಬೂಟಾಟಿಕೆ ಮನ್ಪುನತ್ತು ಆ ರಾಶಿ ವೈಸ್ ಆ ಮೂಲಾಂಕ ಸಂಖ್ಯೆದ ಪ್ರಕಾರ ಏನ್ ಪನ್ನದು ಒಪ್ಪೆ ಅಪ್ಪಗ ನಿಕ್ಲೆಗೆ ಗೊತ್ತಾಪುನು ಓಕೆ ಸೊ ಸೋಷಿಯಲ್ ವರ್ಕ್ ಯಾನಿ ಇನಿ ಕೊಡೆಂದತ್ತು ದುಂಬುಲ ಎತೋ ಜನಕ್ಕೆ ಜಾಬ್ ಇಜ್ಜಂದಿನಕ್ಲಿ ಜಾಬ್ ಮಂತ್ ಕೊರೊಂದಿತ್ತೆ ಇಂಚಪುರ ಎಲ್ಲೆಲ್ಲಿ ಅಳಿಲು ಸೇವೆ ದುಂಬುಲ ಮಂತೊಂದಿತ್ತೆ ಎನ್ನ ಫ್ರೆಂಡ್ಸ್ ನಕ್ಲಿಗೆ ಏನನ್ ದುಂಬುಡ್ದಿಂಚ ಎಲ್ಲಿ ತಗೊಂಡಿತ್ತಿನಕ್ಲೆ ಗೊತ್ತುಪುಣಿ ಎನ್ನ ನೇಚರ್ ಓಕೆ ಸೊ ಜನಕ್ಲೆಗಳು ದಾದು ಗೊತ್ತು ನಮ್ಮಡ್ದು ಬೆನಿಫಿಟ್ ಬೋರ್ಡು ಆಂಡ್ ಅಕ್ಲೆಗ್ ಒಂದು ಸಪೋರ್ಟ್ ಮನ್ಪೆರೆ ಬೋಡ್ಚಿ ಸಬ್ಸ್ಕ್ರೈಬ್ ಮನ್ಪೆರೆ ಬೋಡ್ಚಿ ನಿಕ್ಲನ ಅವನಿಗೆ ಲೈಕ್ ಮನ್ಪುನ ಬೋಡ್ಚಿ ನಿಕ್ಲರ್ದು ಏತ್ ಬೆನಿಫಿಟ್ ಉಂಡು ನಿಕ್ಲನ ಏತ್ ಬೊಲ್ಚಾರ ತೀರುಂಡು ಆತ ಬೊಲ್ಚಾವನಕ್ಲು ಒಲ್ಲೇರು ಸೊ ಎಂಕ್ ಮಾತ ವಿಷಯ ಗೊತ್ತಿತ್ತನಲ್ಲ ಯಾನು ಹೃದಯ ಇದ್ಕೊಳ್ದೆ ದ್ಯಾಗನ್ ಪನ್ನಗ ಅಕಲ ನಂಜಿ ಅಕ್ಲೇನೆ ತಿನ್ಪಿನತ್ತನೆ ನಮ್ಮನ್ನ ಖಂಡಿತವಾಗ್ಲ ದಾಲ ಮನ್ಪುಜಿ ಏನನ್ ಏರ್ ನಂಜಿಕಾರ ನಿತ್ತಿರು ಅಕ್ಕನ ಎದುರುಡೆ ಯಾನು ನೀ ಸಕ್ಸಸ್ ಅದು ಬತ್ತದ ಉಂತ್ಯತ ಒಂದು ಯಾನ ಲೈಫ್ ಡ್ ಮಲ್ತಿನ ಅಂಚಿನ ಒಂಜಿ ಫಸ್ಟ್ ಅಚೀವ್ಮೆಂಟ್ ಪನ್ಪೇನ್ ಫಸ್ಟ್ ಓಕೆ ಟಚ್ ವುಡ್ ಸೊ ನಿಕುಲ ಲೈಫ್ ಡ್ ಏರಾಣಲು ನಂಜೆಲೇರು ಹೇಟಸ್ ನಕ್ಲು ಪುರ ಇತ್ತು ನಾನು ಅಕಳ ಲಡೆ ಮಂತ್ ನನ್ನ ಟಕ್ಕನ ಆನ್ ದಿ ಸ್ಪಾಟ್ ನಿಕ್ಲೆ ದಾಲ ಪಂಡನ ಆನ್ ದಿ ಸ್ಪಾಟ್ ಲಡೆ ಮಂತ್ಲಿ ಬಕ್ಕ ಅವೇನೇ ಒಂದು ಕೊರೆತೊಂದು ಕುಲ್ಲೊಚ್ಚಿ ನಿಕುಲು ಏಪ ಸಕ್ಸಸ್ ಆದುಂಡತ ನಿಕ್ಲ ಸಕ್ಸಸ್ ನಿಕ್ಲ ಎದುರು ಏರ್ ನಂಜಿ ಕರೊಂದಿತ್ತೇರು ನಿಕ್ಲೆನ ಏರ್ ಹೇಟ್ ಮಂತೊಂದ ಅಕ್ಕಲ ಎದುರು ನಿಕುಲು ಲೈಫ್ ಡ್ ಅಚೀವ್ ಮಂತದು ಸಾಧನೆ ಮಂತದು ಒಂಜಿ ಜನ ಅದು ತೂಪೋಡು ಅಪ್ಪಗೊಂಡತ ನಿಕ್ಲೇನ್ ಕುಚ್ಚನ ಮಂತೊಂದು ಪೆರತ ಅವೇ ಜನಕುಲು ಬತ್ತದ ನಿಕಲ ಹೆಲ್ಪ್ ಲಕ್ಕೇನ್ವೇರು ನಿಕ್ಲೇನೆ ಪುಗಾರ್ವೇರು ಪುತ ಪುತ ಪನ್ಪೇರು ಒಂಜಿ ಟೈಮ್ ಮಾಡಿ ಎಂಕ್ ನೆರ್ತಿನಕುಲೆ ಅವೇ ಜನಕುಲು ತೂಲೆ ದೇವರು ಓಡಿ ಮುಟ್ಟಾಕ್ಲೇನ್ ಮನ್ಪೇರು ಪಂಡದು ಅವೇ ಜನಕುಲು ನಮ್ಮನ್ನ ನೆರವೇನಿತ್ತಿನಕುಲಿ ಅವೇ ಜನಕುಲು ಬತ್ತದು ನಮ್ಮಡ ಹೆಲ್ಪ್ಗೆ ಎನ್ನಲ್ಲೊಂದು ವೈಟ್ ಕಾಸದ ಹೆಲ್ಪ್ ಒಂದು ನಮ್ಮ ಮಲ್ತಿನತ್ತು ಒಂದು ಅಕುಲು ಮಂತಿನ ಕರ್ಮ ಅಂದ್ ಪನ್ಪೇರು ಓಕೆ ಎನ್ನ ಪುಟ್ಟುದು ಈತ ಮುಟ್ಟಲ್ಲ ಯಾನ್ ಏರೆಗ್ಲ ಅನ್ಯಾಯ ಬಗೆತಿಜೆ ಮೋಸ ಮಂತಿಜೆ ಗೊತ್ತಾಂಡ ಎನರ್ದ ಆಪನಂಚಿನ ಎಲ್ಲಿ ಎಡ್ದು ಇತ್ತೆ ಮುಟ್ಟಲ್ಲ ಯಾನು ಎನರ್ದ ಆಪಿನ ಯಾನ್ ಮಂತೊಂದಿಲ್ಲೆ ಆಂಡ ನಂಜಿದ ಕೆಲದಕುಲು ಎಂಚಿಂಚಿನ ಮನ್ಪಿರತ್ತ ನಮಕ್ 10 ಜನ ಎದುರು ಪುರ ನೆರೊಂದು ಬರ್ಪಿರತ ಅವೇ ಜನಕುಲು ಉಂಡತ ಐಡ್ದ ಕಾಕ್ಲು ಅಲ್ಪ ಯೂನಿವರ್ಸ್ ದೇವೆರ್ಲ ಅಕ್ಕ ಶಿಕ್ಷೆ ಕೊಪ್ಪೇರು ಅವೇನಕ್ಲು ಅನುಭವಿಸಿರು ನಮ್ಮ ಏರೆಗ್ಲಗೆ ನರಮನಿ ಕೊರ್ನ ಪೆಟ್ಟಿಗೆ ಎಲ್ಲಿಯ ಪೆಟ್ಟಿಗೆ ಆಂಡ ದೇವೇರ್ ಕೊರ್ನ ಪೆಟ್ಟುಂಡತ ಅಕ್ಲಿಗೆ ಲಕ್ಕೆರ ಅಪ್ಪುಜಿ ಅಂಚೆ ಎನ್ನ ಕನ್ನಡೆ ಅನ್ಕು ತೂಯರ ತಿಕ್ಕದಲು ಎಂಕ್ ಏರ್ ಪುರ ಹೇಟ್ ಮಂತೊಂದಿತ್ತೇರು ಅಕ್ಲು ತನ್ನಾತ್ಗೆ ಎನ್ನ ಕಾರ ಮುದೇರಿಗೆ ಬೈದೇರು ಎಂಡನೆ ಐತೆ ಹೆಲ್ಪ್ ಗೆ ಏನೊಂದು ಲೇರು ಉಂದು ಯಾನ್ ಮಂತಿನ ಅಂಚಿನ ಲೈಫ್ ಮಂತಿನ ಅಂಚಿನ ಒಂಜಿ ಅಚೀವ್ಮೆಂಟ್ ಸೊ ಎನ್ನ ಲೈಫ್ ದ ಫುಲ್ ಕಂಪ್ಲೀಟ್ ಸ್ಟೋರಿಯನ್ನು ಯೂಟ್ಯೂಬ್ ಪಾಡ್ದೆ ಅನ್ನು ಹೊಸ ಜನ ಬರೋಂದುಲ್ಲೇರು ಅಕಲು ಎನ್ನ ಮ್ಯಾನಿಫೆಸ್ಟೇಷನ್ ಯಾನ್ ಇಂಚಿನ ಪುರ ಅಚೀವ್ಮೆಂಟ್ ದಾದ ಪುರ ಮಲ್ತೆ ಪೂರ ಎನ್ನ ಅಪ್ ಟು ಡೇಟ್ ಎನ್ನ ವ್ಲಾಗ್ ಉಂಡು ಓಕೆ ಸೊ ಇನಿ ಯಾನು ನಿಕ್ಲೆಗ್ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ನಿಕ್ಲ ಮೂಲಾಂಕ ಸಂಖ್ಯೆ ಪಂಡ ಇತ್ತೆ ಒಂಜಿ ಹಿಡ್ದು ವರ್ಮ ಮುಟ್ಟ ಕೊರೊಂದುಲ್ಲೆ ಓಕೆ ಸೊ ಫಾರ್ ಎಕ್ಸಾಂಪಲ್ ಇತ್ತೆ 22 ಪಂಡ 4 ಇಂದ ಆಪುಂಡು ಕನ್ಸಿಡರ್ ಆಪುಂಡು ಓಕೆ 23 ಪಂಡ 5 ಇಂದ ಆಂಡು ನಿಕ್ಲ ಡೇಟ್ ಆಫ್ ಬರ್ತ್ ಐತೆ ಅಕಾರ್ಡಿಂಗ್ 1 to 9 ಮುಟ್ಟ ಕೊರೊಂದುಲ್ಲೆ ನಿಕ್ಲೆಗ್ ವಾ ರಾಶಿಗ್ ವಾ ಸಂಖ್ಯೆಗ್ ನಿಕ್ಲೆಗ್ ಲಕ್ಕಿ ಸ್ಟೋನ್ ಓ ಪಾಡನ ಎಡ್ಡೆ ಅವಲ ಪನ್ಪೇನ್ ನಿಕ್ಲ ಕ್ಯಾರೆಕ್ಟರ್ ಪನ್ಪೆ ನಿಕ್ಲೆಗ್ ಓವು ವೇರ್ ಮಂತ್ ನಾಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಜಾಬ್ ಪೋನು ಪೇರು ಅಕ್ಲೆ ಜಾಬ್ ಪೋನು ಓ ಕಲರ್ ಪಾಡೊಂದು ಪೋನ ಎಡ್ಡೆ ಒಂಜಿ ಎನ್ನೊಂಜಿ ಕ್ಲೈಂಟ್ ಪಾಡದಿತ್ತಲ್ಲ ಮ್ಯಾಮ್ ಇರು ಕೊಡ್ತಿನ ಜಾಬ್ ದ ಸ್ವಿಚ್ ವರ್ಡ್ ಚಾಂಟ್ಲ ಮಂತೆ ಈ ಪನ್ನ ಕಲರ್ಲ ವೇರ್ ಮಂತದ ಪೋದ ಇವಾಗ ಎಂಕ್ ಜಾಬ್ ಆಂಡ್ ಎನ್ನ ಡ್ರೀಮ್ ಜಾಬ್ ತಿಕ್ಕಣದು ಪಂತಿನೆಲ್ಲ ಉಂಡು ಓಕೆ ಸೊ ನಿಕ್ಲ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಯಾನ್ ನೀ ಕೊರೊಂದಿಲ್ಲ ಆಂಡ ನಿಕ್ಲೆಗ್ ಫಾರ್ ಎಕ್ಸಾಂಪಲ್ ಇತ್ತೆ ನಿಕ್ಲೆಗ್ ಒಂಜಿ ಲೈಫ್ ದಾದಾಣಲ್ ಒಂಜಿ ಕಾಸು ಬ್ಲಾಕೇಜ್ ಬೈದನು ಅತನಾಡ ಇಲ್ಲಗ ಡ್ರೀಮ್ ಅಂತೊಂದುಲ್ಲಾರು ಅತನಾಡ ನಿಕ್ಲೆಗ್ ಪಿದೆ ಊರು ಟ್ರೈಮ್ ಅಂತೊಂದುಲ್ಲಾರು ಕಾಸು ಸ್ಟಕ್ ಆತನು ಬ್ಲಾಕೇಜ್ ಉಂಡು ಲೈಫ್ ಸ್ಟ್ರಕ್ ಆದುಲ್ಲಾರು ಎದುರು ಪೋಯರೆ ಸಾಧಿತೋದು ತೋಜೊಂದು ಇಜ್ಜಿ ನಿಕ್ಲೆಗ್ ಅಂಚೆನೆ ಒಂಜಿ ನಿಕ್ಲೆಗ್ ಪ್ರಪೋಸಲ್ ಬರೊಂದಿಜ್ಜಿ
ಮಾತೆಕ್ಲ ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡ ಉಂಡು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಅಂಡ್ ಡೇಟ್ ಆಫ್ ಬರ್ತ್ ರಾಶಿ ಅಕಾರ್ಡಿಂಗ್ ಯಾನಿತ್ತೆ ಕೊರೊಂದುಲೆ ಮಸ್ತ್ ಜನತ ಸಕ್ಸಸ್ ಫೀಡ್ಬ್ಯಾಕ್ ನಿಕುಲೆನ್ನ ಕಮ್ಯುನಿಟಿ ಪೋಸ್ಟ್ ತೂಪರ್ ಅಂಚಿನಂಜಿ ಅನ್ನ ವ್ಲಾಗ್ ಅನ್ ಶೇರ್ ಮಂತೊಂದು ಉಪ್ಪೆ ಓಕೆ ಸೊ ಏರೆಗಾಣಲ ಬೋಡಿತಿನ ತುಲೆ ಮೂಲು ಸ್ಕ್ರೀನ್ ನಂಬರ್ ಪಾಡ್ದೆ ಮುಲ್ಪ ಬತ್ತದೆಂಕ್ ಕಾಲ್ ಅತನ ಮೆಸೇಜ್ ಮನ್ಪೊಲಿ ನಿಕ್ಲ ವಿಷಯ ಎಲ್ಲಿ ಪಡು ಸಂಕ್ಷಿಪ್ತವಾದ ಪಲ್ನೆ ಐತ ಯಾನ್ ಐಕ್ ಸೊಲ್ಯೂಷನ್ ಕೊಪ್ಪೆನ್ ಮಾತ್ರ ಚಾರ್ಜಸ್ ಇನ್ಕ್ಲೂಡ್ ಆದ ನಾವುದಲ್ಲ ಫ್ರೀ ಉಪ್ಪುಜಿ ಓಕೆ ಯಾನ್ ನಿಕ್ಲ ಮೂಲಾಂಕ ಸಂಖ್ಯೆದ ಪ್ರಕಾರ ನಿಕ್ಲಿಗ್ ಓವು ಲಕ್ಕಿ ಸ್ಟೋನ್ ಪಾಡ್ನ ಎಡ್ಡೆ ನಿಕ್ಲ ಲೈಫ್ ದಾಲ ಬ್ಲಾಕೇಜಸ್ ಪೂರ ಇತ್ತನಾಂಡ ಒಂದೊಂಜಿ ಅಂಕೆಗೆ ಒಂದೊಂಜಿ ಸ್ಟೋನ್ ಉಪ್ಪುಂಡು ಅವು ಪಾಡ್ನ ಎಡ್ಡೆ ಹಾಕೊಂಡು ನಿಕ್ಲಿಗೆ ನಿಕ್ಲ ಬೊಳ್ಳಿದ ಅಂಗಡಿ ಇಡ್ಲ ಪೋದು ಮನ್ಪೋಲಿ ಅತನ ಬಂಗಾರ ಇಡ್ಲ ಮನ್ಪೋಲಿ ತುಳು ಎನ್ನ ಕೈಟ್ ತೂವೊಂದು ಪನ್ನಿಕ್ಲು ಒಂದೇನೆ ಬಂಗಾರಡ್ ಮನ್ಪಾದಿನಿ ಲಕ್ಕಿ ಸ್ಟೋನ್ ಎನ್ನ ಎಲ್ಲೋ ಸಫೈರ್ ಪುಷ್ಯರಾಗ ಪನ್ಪಿರು ಓಕೆ ಸೊ ಅಂಚೆನೆ ಒಂಜೊಂಜಿ ಅಂಕೆಗೂ ಒಂಜೊಂಜಿ ಲಕ್ಕಿ ಸ್ಟೋನ್ ಉಪ್ಪುನು ಅಂಚೆನೆ ಮಂತನಾಡ ನಿಕ್ಲ ಲೈಫ್ ದಾದಾಣಲ್ ಒಂಜಿ ಬ್ಲಾಕ್ ಆದಿತ್ತನಾಡ ಮೂವ್ ಅದು ಎಡ್ಡೆ ರಿಸಲ್ಟ್ ಕೊರೋದು ಪೊಪ್ಪುಂಡು ಸೊ ಒಂಜೇನೆ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ರೂಬಿ ತುಲೆ ನೆಟೆಯಾನು ಫೋಟೋಲ ಪಾಡುವೆನು ಅವೇನು ಪಾಡುನಾಂಡ ನಿಕ್ಲಿಗೆ ರೈಟ್ ಸೈಡ್ ದ ಇಂಡೆಕ್ಸ್ ಫಿಂಗರ್ ಪಾಡರೆ ಪಾಡುನಾಂಡ ಖಂಡಿತವಾದಲ ನಿಕ್ಲಿಗೆ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಅಂಚನೆ ನಿಕ್ಲ ಒಂಜಿ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಕಲರ್ ಗೋಲ್ಡ್ ಆರೆಂಜ್ ಎಲ್ಲೋ ಈ ಕಲರ್ ಪಾಡ್ನಾಂಡ ನಿಕ್ಲಿಗ್ ಮಸ್ತ್ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಓ ಅಣ್ಣಲ ಒಂಜಿ ಜಾಬ್ ಇಂಟರ್ವ್ಯೂಗ್ ಪೋಪುನಾಂಡ ಆತನ ಪ್ರಪೋಸಲ್ ಸೆಟ್ ಏರ ಪೋಪುನಾಂಡ ಈ ಕಲರ್ದ ಐನತ್ ವೇರ್ ಮನ್ಪುಲೆ ಲಕ್ಕಿ ಹಾಪುಂಡು ಅಂಚನೆ ನಿಕ್ಲಿಗ್ ಲಕ್ಕಿ ಡೇಸ್ ಸಂಡೇ ಮಂಡೇ ಬರ್ಪುಂಡು ಲಕ್ಕಿ ಡೇಟ್ಸ್ 1, 10, 19, 28 ಬೊಕ ರೂಲಿಂಗ್ ಪ್ಲಾನೆಟ್ ನಿಕ್ಲ ಸನ್ ಅದು ಉಪ್ಪುಂಡು ಇತ್ತೆ ನಮ್ಮ ಒಂಜೊಂಜಿ ರಾಶಿಗೆ ಒಂಜೊಂಜಿ ರೂಲಿಂಗ್ ಪ್ಲಾನೆಟ್ ಉಪ್ಪುಂಡು ಅಧಿಪತಿ ಉಪ್ಪುಂಡು ನಮ್ಮ ಮೂಲ ಅವು ಒರಿಯನ ಅಂಕೆಗೂ ಒಂಜೊಂಜಿ ಅಧಿಪತಿ ಉಪ್ಪುಂಡು ಸೊ ಒಂಜಿನೇ ಮೂಲಾಂಕ ಸಂಖ್ಯೆದ ಅಧಿಪತಿ ಸಣ್ಣ ಅದು ಉಪ್ಪುಂಡು ಸೊ ನಿಕ್ಲ ಐತ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ನಿಕ್ಲ ಕ್ಯಾರೆಕ್ಟರ್ ಎಂಚ ಅಂದ್ ಪನ್ನಗ ಒಂಜಿ ಮೂಲಾಂಕ ಸಂಖ್ಯೆದಕ್ಲ ಅಕುಲು ಮಸ್ತ್ ಕಾನ್ಫಿಡೆಂಟ್ ಆದುಪ್ಪೇರು ಇಂಡಿಪೆಂಡೆಂಟ್ ಆದುಪ್ಪೇರು ಬೊಕ ಕ್ರಿಯೇಟಿವಿಟಿ ಮಸ್ತ್ ಕ್ರಿಯೇಟಿವಿಟಿ ಆದುಪ್ಪೇರು ಮೈಂಡ್ ಪುರಾಕಲ್ನ ಸೊ ಅಕ್ಲಿಗೆ ಚಾಲೆಂಜಿಂಗ್ ಕೆಲಸ ಮಸ್ತ್ ಇಷ್ಟ ಒಂಥರ ಚಾಲೆಂಜಿಂಗ್ ಅದು ಪೂರ ಮನ್ಪೆ ಪಂಪಿನ ಒಂಜಿ ವಿಷಯ ಮಸ್ತ್ ಇಷ್ಟ ಅಕ್ಲಿಗ್ ಲೈಫ್ ಸಕ್ಸಸ್ ತಿಕ್ಕುನು ಅಂಚಿನ ರೆಕಗ್ನಿಷನ್ ರಿವಾರ್ಡ್ಸ್ ಪೂರ ತಿಕ್ಕುನು ಸಪೋಸ್ ಇನ್ಶೂರೆನ್ಸ್ ಫೀಲ್ಡ್ ಪೂರ ಇತ್ತನ ಅಕ್ಲಿಗ್ ಎಡ್ಡೆ ರೆಕಗ್ನಿಷನ್ ರಿವಾರ್ಡ್ಸ್ ಪೂರ ತಿಕ್ಕುನು ಓಕೆ ಇತ್ತೆ ರಡ್ಡನೆ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಪನ್ಪೆ ಉನ್ನತ ಲಕ್ಕಿ ಸ್ಟೋನ್ ಪರ್ಲ್ ತುಲೆ ಮೂಲ್ಯನ ಫೋಟೋ ಪಾಡ್ವೆನ ಅವು ಓಕೆ ಅಕಲೆನ ಲಕ್ಕಿ ಕಲರ್ ಲೈಟ್ ಗ್ರೀನ್ ಯೆಲ್ಲೋ ಬ್ಲೂ ವೈಟ್ ಲಕ್ಕಿ ಡೇಟ್ಸ್ ಅಕ್ಲೆನ ಏತು ಗೊತ್ತುನ 2, 11, 20, 29 ಲಕ್ಕಿ ಕಲರ್ ವೈಟ್ ಕ್ರೀಮ್ ಅಂಡ್ ಸಿಲ್ವರ್ ಅಕ್ಲೆನ ರೂಲಿಂಗ್ ಪ್ಲಾನೆಟ್ ಅಕಲ ಜನ್ಮ ಅಧಿಪತಿ ಪನ್ಪಿರತ ಅವು ಮೂನ್ ಆದುಪ್ಪುಂಡು ಸೊ ಮೊಕ್ಕಲ್ನ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಕ್ಯಾರೆಕ್ಟರ್ ಎಂಚಂದ್ ಪನ್ನಗ ಮೊಕ್ಲಿಗ್ ಮ್ಯೂಸಿಕ್ ಇಷ್ಟ ಬೊಕ್ಕ ಮೊಕ್ಲು ಸಿನ್ಸಿಯರ್ ಆದುಪ್ಪೇರು ಅಕಲ ಒಂಥರ ಕ್ಯಾರೆಕ್ಟರ್ ಎಡ್ಡೆ ಉಪ್ಪುಂಡು ಗುಡ್ ಸೆನ್ಸ್ ಆಫ್ ಹ್ಯೂಮರ್ ಅಕುಲು ಬೇಗ ಎಕ್ಸೈಟ್ ಆಪಿನ್ ಬೇಗ ದಾದಾಣಲ್ ಒಂಜಿ ವಿಷಯ ಪಣ ಬೇಗ ಎಕ್ಸೈಟ್ ಕುತೂಹಲ ಜಾಸ್ತಿ ಉಪ್ಪುಂಡು ಅದೇ ಬೇಗ ಅಕುಲು ದಾದಾಣಲ್ ಒಂಜಿ ಬೇಲೆ ಮನ್ಪೆರೆ ಎಕ್ಸೈಟ್ಮೆಂಟ್ ಬೇಲೆ ಮನ್ಪೆರೆ ಪೋಪೆರು ಅವು ಪುಸ್ಕಾಪಿನಲ್ಲ ಚಾನ್ಸಸ್ ಉಪ್ಪುಂಡು ಅಂಚಿನ ಅಕುಲು ಕೈಂಡ್ ಹಾರ್ಟೆಡ್ ಮಸ್ತ್ ಎಡ್ಡೆ ಹಾರ್ಟ್ ದ ಜನಕುಲು ಅಕುಲು ಹೆಲ್ಪ್ಫುಲ್ ಆದುಪ್ಪೇರು ಮಸ್ತ್ ಜನಕುಲಿಗೆ ಹೆಲ್ಪ್ ಮನ್ಪುವೆರು ಕೇರಿಂಗ್ ಉಪ್ಪೇರು ಜನಕುಲು ಬೊಕ ಅಕುಲು ದಾದ ಗೊತ್ತುನ ಅಕುಲ ಡ್ಯೂಟಿದ ಮಿತ್ತು ಅಂತ ಲೇಸಿನೆಸ್ ಉಪ್ಪುನ ಅಕ್ಲೆ ಜಾಸ್ತಿ ಬೊಕ ರಪ್ಪ ಅಕುಲು ಡಿಪ್ರೆಷನ್ ಗೆ ಜಾರುವೆರು ಪಂಡ ಒಂಥರ ಆಂಗ್ಸೈಟಿ ಡಿಪ್ರೆಷನ್ ಬೇಗ ಒಂದು ಆಪೇರು ಪಂಡ ಲೈಫ್ ಎಂಕ್ ದಾನೇಜ್ ಅಂಚ ಪಂಡದ ಡಿಪ್ರೆಷನ್ ಗೆ ಜಾರುವೆರು ಓಕೆ ಬೊಕ ಮೊಕಲ ಮೂಡ್ ಉಂಡತ ಗಡಿ ಗಡಿ ಸ್ವಿಂಗ್ ಒಂದು ಉಪ್ಪುನು ಚೇಂಜ್ ಒಂದು ಉಪ್ಪುನು ಇತ್ತ ಖುಷಿ ಉಪ್ಪೇರು ಸಡನ್ ಬೇಜಾರದ ಮೂಡ್ ಬರ್ಪೇರು ಅಂಚ ಮೂಡ್ ಸ್ವಿಂಗ್ ಒಂದು ಉಪ್ಪುನು ಓಕೆ ಬೊಕ ಅಕುಲು ಮಸ್ತ್ ಸೆಂಟಿಮೆಂಟಲ್ ಆದುಪ್ಪೇರು ಪಂಡ ಬೇಗ ದಾದಾಣಲ್ ಒಂಜಿ ಆಂಡ ರಪ್ಪ ಬುಲಿಪುನ ನೇಚರ್ ಉಪ್ಪುಂಡು ಅಂದ ಅತ್ತ ಪಂಡದ ಎಂಕ್ ಕಮೆಂಟ್ ಬಾಕ್ಸ್ ಪನ್ನೆ ಓಕೆ ಕರೆಕ್ಟಾ ಅಂದ ಅತ್ತ ಪಂಡದ ಪನ್ನೆ ಓಕೆ ಇತ್ತೆ ಮೂಜಿ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಎಲ್ಲ ಸಫೈರ್ ಎನ್ನಲ ಮೂಜಿ ಓಕೆ ಒಂದು ಎನ್ನಲ ಬರ್ಪುಂಡು ನೆಟ್ಟೆ ಎನ್ನ ಡೇಟ್ ಆಫ್ ಬರ್ತ್ 30th ಉಂಡು ಮೂಜಿ 30 ಕನ್ಸಿಡರ್ ಮನ್ಪುನ ಬರ್ ಸೊ ಮೂಜಿ ನಂಬರ್ ದಕ್ಲಿಗೆ ತುಲಿ ಎಲ್ಲ ಸಫೈರ್ ಎನ್ನ ಕೈಟ್ ಪಾಡ್ದಿತ್ತ ಒಂದು ಇಂಡೆಕ್ಸ್ ಫಿಂಗರ್ ಪಾಡರೆ ಯಾನ್ ಗೋಲ್ಡ್ ಮನ್ಪದೆ ಅವು ನಿಕ್ಲ ಅನುಕೂಲ ಬೊಳ್ಳಿಡ್ಲ ಕಟ್ಟೋಲಿ ಬಂಗಾರ ಇಡ್ಲ ಕಟ್ಟೋಲಿ ಓಕೆ ಸೊ ಇತ್ತೆ ಎನ್ನಲ ಪನ್ಲಕನೆ ಆಪುಂಡು ಮೂಜಿ ಪುರ ಏರುಲ್ಲೇರು ಅಕುಲು ಪಲ್ನೆ ಸರಿಯ ತಪ್ಪ ಅಂದ್ ಪಲ್ನೆ ಸೊ ಮೂಜಿ ಮೂಲಾಂಕ ಸಂಖ್ಯೆ ಲಕ್ಕಿ ಸ್ಟೋನ್ ಎಲ್ಲೋ ಸಫೈರ್ ಪುಷ್ಯರಾಗ ಲಕ್ಕಿ ಕಲರ್ ಅಕ್ಲಿಗೆ ಎಲ್ಲೋ ಅಂಡ್ ಆರೆಂಜ್ ನಿಕುಲು ಎನ್ನ ತೂಂದಿಪ್ಪರ್ ಎನ್ನ ಪ್ರತಿ ಒಂಜಿ ವಿಡಿಯೋಲ ವೈರಲ್ ಆಪಿನ ಎಲ್ಲೋ ಆತ ನನ್ನ ಆರೆಂಜ್ ದ ಎಲ್ಲೋ ಕಲರ್ ದ ಇನ್ಸ್ಟಾಗ್ರಾಮ್ ಫುಲ್ ವೈರಲ್ ಈ ಮೆಟ್ ಎಂಕ್ ಒಂಜಿ ಏರೋ ಒಂಜಿ ಪ್ರೆಗ್ನೆಂಟ್ ಅಂದ್ ಕೇಂದಿತ್ತಲ್ಲ ಅವಲ ಫುಲ್ ವೈರಲ್ ಎಲ್ಲೋ ಕಲರ್ ದ ಡ್ರೆಸ್ ಬೊಕ ಆರೆಂಜ್ ಎಂಕ್ ಮಸ್ತ್ ಲಕ್ಕಿ ನಿಕುಲು ತೂಂದಿಪ್ಪರ್ ಯಾನ್ ಪನ್ಪುನೆ ಜಾಸ್ತಿ ತೂಂದಿಪ್ಪರ್ ಎನ್ನ ಪ್ರತಿ ಒಂಜಿಲ ಎಲ್ಲೋ ಕಲರ್ ದ ಡ್ರೆಸ್ ದನೆ ಹೈಯೆಸ್ಟ್ ವೈರಲ್ ಆಪಿನ ಐತೆ ಅನ್ನ ನೇಮ್ ಫೇಮ್ ಬೈದಿನ ಎಂಕ್ ಅಂಚ ಸೊ ಲಕ್ಕಿ ಡೇಟ್ಸ್ ಅಕ್ಲಿಗೆ 3, 12, 21, 30
ಬಕ ಲಕ್ಕಿ ಡೇಸ್ ಅಕ್ಲಿಗೆ ಥರ್ಸ್ಡೇ ಮಂಡೇ ಟ್ಯೂಸ್ಡೇ ಈ ದಿನಟ್ ನಿಕುಲು ದಾದಾಂಡಲೊಂಜಿ ಬೇಲೆ ಮನ್ಪರೆ ಇಂಟರ್ವ್ಯೂ ಪೋಪುನ ಅಥವಾ ದಾದಾಂಡಲೊಂಜಿ ಪ್ರಪೋಸಲ್ ತೂರೆ ಈ ದಿನಟ್ ಪೋಲೆ ಲಕ್ಕಿ ಆಪುನ. ಓಕೆ, ಸೊ ನಿಕ್ಲ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್. ಜುಪಿಟರ್ ಪಂಡ ಏರು ಗುರು ಎಂಕ್ ತೂಲೆ ಯಾನು ನಮ್ಗುಲ್ಲ ಎನ್ನ ಬಾಬನೆ ಗುರುನೆ. ಸೊ ಎನ್ನ ಅಧಿಪತಿಲ ಗುರು ಅದುಲ್ಲೇರು ಜುಪಿಟರ್ ಅದುಪ್ಪೇರು. ಸೊ ಎನ್ನ ಒಂಜಿ ನಂತೂರ್ದೊಂಜಿ ಇನ್ಸಿಡೆಂಟ್ ಪನ್ಪೆ ಆನೆ ಒಂಜಿ ಮಲ್ಲ ಒಂಜಿ ಆಘಾತ ಆದಿತ್ತು ಐಟ್ ಬಾಕಿದಕ್ಲು ಮಿನ್ನ ಒರಿದಾಯರು ಆಡಲ ಯಾನೊಂಜಿ ಬದುಕದ ಬೈದೆ ಒಂದು ಎನ್ನ ಗುರು ಬಲ್ಲಡು ಯಾನ್ ಬದುಕದ ಬೈದಿನಿ ಟಚ್ ವುಡ್. ಓಕೆ, ಸೊ ಕ್ಯಾರೆಕ್ಟರ್ ಎಂಚ ಪಣ್ಣಂಗ ಅಕ್ಲ ಮೂಜಿ ನಂಬರ್ ದಕ್ಲ ಅಕಲು ಹಾನೆಸ್ಟ್ ಆದುಪ್ಪೇರು. ಸೋಷಿಯಲ್ ವರ್ಕ್ ಮಲ್ಪೇರು ಅಕ್ಲಿಗೆ ಮಸ್ತ್ ಇಷ್ಟ. ಈವನ್ ಎನ್ನಲ ನಿಕುಲು ತೂದೆಪ್ಪರೆ ಯಾನ್ ಪನ್ಪನೆದ್ದು ಜಾಸ್ತಿ ಸೋಷಿಯಲ್ ವರ್ಕ್ ಅಕ್ಲಿ ಮಸ್ತ್ ಇಷ್ಟ. ಅಂಚಿನಕಲು ಹೈಲಿ ಪ್ರೊಫೆಷನಲ್ ಆದುಪ್ಪೇರು ಬೊಕ ಡಿಸಿಪ್ಲಿನ್ಡ್ ಆದುಪ್ಪೇರು ಶಿಸ್ತು ಉಪ್ಪುನ ಅಕ್ಲಿಗೆ. ಬೊಕ ಅಕ್ಲೆನ ಆ ಒಂಜಿ ಸಂಖ್ಯೆಗ್ ಅಕ್ಲಿಗೆ ಒಂಜಿ ಸೂಟೇಬಲ್ ಜಾಬ್ ಹೋಗುದು ಪನ್ನಗ ಅಕ್ಲಿಗೆ ಅಡ್ವೈಸರ್ಸ್ ಆವಲಿ ಯಾನಿತ್ತೆ ಇನ್ಶೂರೆನ್ಸ್ ಏಜೆಂಟ್ ಅತ. ಸೊ ಅಕ್ಲಿಗೆ ಅಡ್ವೈಸರ್ಸ್ ಸೂಟ್ ಆಪುಂಡು. ಟೀಚರ್ಸ್ ಆವಲಿ ಬೊಕ ಗೈಡ್ ಈತ ಟೂರಿಸ್ಟ್ ಪ್ಲೇಸ್ ಪೋನಾಗ ಅಕ್ಲಿಗೆ ಒಂಜಿ ಐತ ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪುನ ಅಂಚಿನ ಒಂಜಿ ಗೈಡ್ ಎಲ್ಲ ಆವಲಿ. ಓಕೆ, ಸೊ ಪೂರ ಈತ ಪೂರ ಜಾಬ್ ಅಕ್ಲಿಗೆ ಸೂಟ್ ಆಪುನ ಮೂಜಿ ನಂಬರ್ ದಕ್ಲಿಗೆ. ಬೊಕ ಅಕ್ಲು ಮಸ್ತ್ ಪಾತೆರ್ನು ಟಾಕೇಟಿವ್ ಮಸ್ತ್ ಪಾತೆರ್ನು. ಓಕೆ, ಅಕ್ಲೆ ಅವೇ ಒಂಜಿ ಅಕ್ಲಿಗೆ ಬಂಡವಾಳ ಪಾತೆರ್ನೆಟ್ಟೆ ಮಾರ್ಕೆಟಿಂಗ್ ಪೂರ ಪಾತೆರ್ನೇ ಮೇನ್ ಬೋಡತ ಅಂಚ. ಬೊಕ ಅಕ್ಲು ಮಸ್ತ್ ಹಾರ್ಡ್ ವರ್ಕರ್. ಅಕ್ಲೆನ ಒಂಜಿ ಡ್ರೀಮ್ ಫುಲ್ಫಿಲ್ ಮನ್ಪೆರೆ ಮಸ್ತ್ ಕೈಕರ ಹಾಕೊಂಡುಪ್ಪೇರು ಫುಲ್ಫಿಲ್ ಮನ್ಪೇರ್ಲ. ಓಕೆ, ಅಂದ ತಂದ ಪನ್ಲಿಂಕ್ ಕಮೆಂಟ್ ಬಾಕ್ಸ್ ಬೊಕ ಅಕ್ಲಿಗ್ ಜಾಬ್ ಜಾಸ್ತಿ ಬಿಸ್ನೆಸ್ ಓನ್ ಬಿಸ್ನೆಸ್ ಮನ್ಪರೆ ಮಸ್ತ್ ಇಷ್ಟ. ಏರ್ನ ಲಂಡರ್ ಪೋದು ಬೆನ್ನೋಡು ಪಂಡದು ಇಷ್ಟ ಪುಜಿ ಎನ್ನನೇ ಒಂಜಿ ಸ್ವಂತ ಎಲ್ಲಿ ಅಣ್ಣಲ ಮಲ್ಲೆ ಎನ್ನನೇ ಒಂಜಿ ಸ್ವಂತ ಬಿಸ್ನೆಸ್ ಮನ್ಪೋಡು ಆಶೆ ಎಪ್ಪುಡು. ಸೊ ಅಕ್ಲು ಅಂಚ ಆ ಟೈಪ್ ಉಡುಪೇರು ಒಂಥರ ಅಕ್ಲಿ ಬಾಸ್ ಲಕ ಆಯರೆ ಮಸ್ತ್ ಇಷ್ಟ ಉಪ್ಪುನು. ಅಂಚಿನಕಲು ಮಸ್ತ್ ಕ್ರಿಯೇಟಿವಿಟಿ ಮೈಂಡ್ ಉಪ್ಪುನು. ಎನ್ನಿಕುಲು ಎನ್ನ ತೂವೊಂದಿಪ್ಪರು ಹೊಸ ಹೊಸ ತಿತ್ತೆ ಕಂಟೆಂಟ್ ಬರೋಂದಿಪ್ಪುನು. ಎಂಕ್ ರಾತ್ರಿ ಜೆಪ್ಪುನಗಲ ಒಂಜಿ ಮೈಂಡ್ ಬರೋಂದಿಪ್ಪುನು ಕ್ರಿಯೇಟಿವಿಟಿ ಮೈಂಡ್ ಅಕ್ಲ. ಓಕೆ, ಪ್ರಧಾನ ಒಂಜಿ ಅಡ್ವೆಂಚರ್ಸ್ ಮಂತೋಂದಿಪ್ಪುರು ಆ ಮೂಜಿ ನಂಬರ್ ದಕಲು ಅಂಚ. ಅಂಚಿನಕ್ಲಿಗೆ ಕಮ್ಯುನಿಕೇಶನ್ ಸ್ಕಿಲ್ ಎಡ್ಡೆಪ್ಪುಂಡು. ಅಕುಲು ಅಕ್ಲಿನ ಫ್ಯಾಮಿಲಿ ಅಂಚಿನ ಜನಕ್ಲಿನ ಮಸ್ತ್ ಎನ್ನ ಇಲ್ಲದಕ್ಲು ಮಾತ್ರ ಎಡ್ಡೆತ್ತನೆ ಬಾಕಿದಕ್ಲು ದಯಾಗ ಎಡ್ಡೆಪ್ಪುನ ಅಂಚ ಮೆಂಟಾಲಿಟಿ ಇಜ್ಜಿ. ಬಾಕಿದ ಜನಕ್ಲಿನ ಅದೇ ಪ್ರೀತಿ ಫ್ಯಾಮಿಲಿ ನೇತ ಪ್ರೀತಿ ಮಲ್ಪೇರಿ ಅದೇ ಪ್ರೀತಿ ಜನಕ್ಲಿನ ಅದೇ ಪ್ರೀತಿ ಕೊರ್ಪೇರಿ ಅಕುಲು. ಬೊಕ ಅಕುಲು ಸ್ಟ್ರಾಂಗ್ಲಿ ಬಿಲ್ಟ್ ಆದುಪ್ಪೇರಿ. ಏತೇ ಒಂಜಿ ನೆಲ ಬೂರ್ದಿತ್ತನಲ್ಲ ಏತೇ ಒಂಜಿ ಲೈಫ್ ಸ್ಟ್ರಗಲ್ ಬತ್ತದಿತ್ತನಲ್ಲ ಪಿರ ಇಂಚ ಮರುಭೂಮಿ ಫೀನಿಕ್ಸ್ ಪಕ್ಷಿ ಇಂಚ ಲಕ್ಕದುಂತು ಅವೇ ಟೈಪ್ ಸ್ಟ್ರಾಂಗ್ ಆದುಪ್ಪೇರು. ಏಪಲ ಗಿವ್ ಅಪ್ ಮನ್ಪಿದ್ರು. ಓಕೆ, ಬೊಕ ಅಕ್ಲ ಫುಲ್ ಆಫ್ ಸ್ಟೆಮಿನಾ ಡೇರಿಂಗ್ ಬೆಂಕರ ಧೈರ್ಯವಂತಿರು. ಎಂಚಿನ ಕಷ್ಟ ಇತ್ತನಲ್ಲ ಅವೇನು ಯಾನು ಎದುರಿಸಬಲ್ಲೆ ಪನ್ಪಿನ ಒಂಜಿ ಡೇರಿಂಗ್ ಉಪ್ಪುನ ಅಕ್ಲಿ. ಓಕೆ, ಸತ್ಯನ ಸುಳ್ಳಾನು ಮುಲ್ಪ ಕಮೆಂಟ್ ಮಾಡ್ಲಿ. ಓಕೆ, ಎಸ್ ಅಂಚನೆ 4ನೇ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಹೆಸೋನೈಟ್ ತುಲೆ ಮೂಲ್ಯಾನ ಫೋಟೋ ಪಾಡ್ವೇನ ಅವು ಸ್ಟೋನ್ ನಿಕ್ಲಿಗ್ ಬೆಳ್ಳಿಡ್ಲ ಕಟ್ಟವಲಿ ಬಂಗಾರಡ್ಲ ಕಟ್ಟವಲಿ. ನಿಕ್ಲ ರೂಲಿಂಗ್ ಪ್ಲಾನೆಟ್ ರಾಹು ಆದುಪ್ಪುಂಡು. ಲಕ್ಕಿ ಕಲರ್ ಗ್ರೇ ಬಕ ಬ್ಲೂ ಆದುಪ್ಪುಂಡು. ಲಕ್ಕಿ ಡೇಟ್ಸ್ 4, 13, 22, 31. ಲಕ್ಕಿ ಡೇಸ್ ವೆಡ್ನೆಸ್ಡೇ ಅಂಡ್ ಫ್ರೈಡೆ. ಓಕೆ, ಮೊಕಲ ಕ್ಯಾರೆಕ್ಟರ್ ವೈಸ್ ಪನೋಡಾಂಡ ಮೊಕಲ ಗುಡ್ ಪರ್ಸನಾಲಿಟಿ ಎಡ್ಡೆ ಉಪ್ಪುಂಡು. ಸ್ಪೀಕಿಂಗ್ ಸ್ಕಿಲ್ ಎಡ್ಡೆ ಉಪ್ಪುಂಡು ಮೊಕಲನ. ಲೀಡರ್ಶಿಪ್ ಸ್ಕಿಲ್ ಎಲ್ಲ ಅಂಚಿನ ಎಡ್ಡೆ ಉಪ್ಪುಂಡು. ಬೊಕ ಅಕಲೈನ ಮೈಂಡ್ ಉಂಡತ ಶಾರ್ಪ್ ಮೈಂಡ್ ಉಪ್ಪುಂಡು ಮಸ್ತ್ ಶಾರ್ಪ್ ಉಪ್ಪುಂಡು. ಬೊಕ ಮೆಮೊರಿ ಲಂಚಿನ ಎಡ್ಡೆ ಗುಡ್ ಮೆಮೊರಿ ಉಪ್ಪುಂಡು. ನೆನಪು ಶಕ್ತಿ ಎಡ್ಡೆ ಉಪ್ಪುಂಡು ಅಕ್ಲಿಗ್. ಬೊಕ ಒಂತ ಎಕ್ದಮ್ ಬಿಂದಾಸ್ ಬೋಲ್ಡ್ ಆದಪ್ಪು ಅಕ್ಲು ನೀಟ್. ಬೊಕ ಆಟಿಟ್ಯೂಡ್ ಜಾಸ್ತಿ ಉಪ್ಪುಂಡು ಅಕ್ಲಿಗ್. ಆಟಿಟ್ಯೂಡ್ ಇಂಚ ಆಟಿಟ್ಯೂಡ್ ಜಾಸ್ತಿ ಉಪ್ಪುಂಡು. ಬೊಕ ಒಂಜಿ ಜನಕ್ಲಿಗ್ ಕನ್ವಿನ್ಸ್ ಮನ್ಪುನ ಅಂಚಿನ ಒಂಜಿ ಅಕ್ಲಿಗೆ ಒಂಜಿ ಪವರ್ ಉಪ್ಪುಂಡು. ಐತೆ ದಾದಾಂಡಲ ಒಂಜಿ ಮಾರ್ಕೆಟಿಂಗ್ ದ ಪನ್ಪಿನಿ ಎನ್ನ ಮಗಿ 4 ಮೂಲಾಂಕ ಸಂಖ್ಯೆದೆ. ಎನ್ನ ಎಲ್ಲೆ ಮಗೆಲ್ಲ 4 ಮೂಲಾಂಕ ಸಂಖ್ಯೆದೆ. ಎನ್ನ ಕಣ್ಣಲ್ಲ 4 ಮೂಲಾಂಕ ಸಂಖ್ಯೆ. ಈ ಮೂಜಿ ಜನಕ್ಕೊಂದು ಸೂಟೇಬಲ್ ಆಪುಂಡು. ಜೋಕ್ಲೆನ ನಮ್ಮ ಆಕುಲು ನನಾತ ಬೇನರೆ ಪತ್ತುಡು ಎನ್ನ ಕಣ್ಣನ್ನ ಕರೆಕ್ಟ್ ಉಂಡು. ಸೊ ನಿಕುಲ 4 ಅಂಕೆದಕ್ಲು ಏರ್ಲ ಇತ್ತು ನನಪಲ್ಲೆ ಕರೆಕ್ಟ್ ಅಂದಾತ ಪಣ್ಣದು. ಸೊ ಅಕ್ಲಿಗೆ ಒಂಜಿ ಕನ್ವಿನ್ಸ್ ಮನ್ಪುನ ಒಂಜಿ ಒಂದು ಉಪ್ಪುಂಡು ಪವರ್ ಉಪ್ಪುಂಡು. ಅಂಚಿನ ಅಕಲ್ದ ಕಾಸು ಇಜ್ಜಿನ ಆಂಡಲ ಬೇತೆಗಳನ್ನೆಲ್ಲ ಗೆತ್ತುದು ನಿಕ್ಲಿಗೆ ಒಂಜಿ ಹೆಲ್ಪ್ ಮನ್ಪೇರು ಕಾಸು ಇಜ್ಜಿಂದ ಪನಯರು. ಓಕೆ, ಅಂಚಿನ ಒಂಜಿ ನೇಚರ್ ಉಪ್ಪುಂಡು ಅಕಲ್ದ. ಬೊಕ ಅಕ್ಲಿಗೆ ಮ್ಯೂಸಿಕ್ ಬೊಕ ಡಾನ್ಸ್ ಮಸ್ತ್ ಇಷ್ಟ. ಎನ್ನೆಲ್ಲ ಹೊರದ ಸಂಡೆ ತೂವೊಂದಿಪ್ಪರು 6 ಮ್ಯೂಸಿಕ್ ಏನೊಂದುಪ್ಪೇರು ಎನ್ನ ಕಣ್ಣನಿ ಅಂಚ. ಸೊ ಐಡ್ದಕ 5ನೇ ಮೂಲಾಂಕ ಸಂಖ್ಯೆದ ಪನೊಂದುಲ್ಲೆ. 5ನೇ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಎಮರಾಲ್ಡ್. ನೆತ್ತ ಮಕ್ಳಿಗೆ ಲಕ್ಕಿ ಕಲರ್ ಗ್ರೀನ್ ಲೈಟ್ ಬ್ರೌನ್ ವೈಟ್. ಓಕೆ, ಲಕ್ಕಿ ಡೇಸ್ ವೆಡ್ನೆಸ್ಡೇ ಅಂಡ್ ಫ್ರೈಡೆ. ಲಕ್ಕಿ ಡೇಟ್ಸ್ 5, 14, 23. ಮೊಕ್ಲೆನ ರೂಲಿಂಗ್ ಪ್ಲಾನೆಟ್ ಮರ್ಕ್ಯೂರಿ ಆದುಪ್ಪುಂಡು. ಮೊಕ್ಲೆನ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಕ್ಯಾರೆಕ್ಟರ್ ಎಂಚಂದು ಪನ್ನಗ ಮೊಕ್ಲ ಪರ್ಸನಾಲಿಟಿ ಮೀಡಿಯಂ ಉಪ್ಪೇರು. ಓಕೆ, ಮೀಡಿಯಂ ಮಧ್ಯ ಉಪ್ಪೇರು. ಬೊಕ ಮೊಕಲು ಸ್ಟ್ರಾಂಗ್ಲಿ ಬಿಲ್ಟ್ ಆದುಪ್ಪೇರು. ಇಂಟೆಲಿಜೆಂಟ್ ಆದುಪ್ಪೇರು. ಜಾಣ ಆದುಪ್ಪೇರು ಮೊಕಲು. ಬೊಕ ಕಮ್ಯುನಿಕೇಶನ್ ಸ್ಕಿಲ್ ಎಡ್ಡೆ ಪುಣ ಅಕ್ಲಿಗ್. ಬೊಕ ಅಕ್ಲಿಗೆ ಅಡ್ವೆಂಚರ್ಸ್ ಡೇರಿಂಗ್ ಪೂರ ಮಸ್ತ್ ಇಷ್ಟ ಅಕ್ಲಿಗೆ ಮನ್ಪೆರೆ. ಬೊಕ ಅಕ್ಲಿಗೆ ಇಡೀ ಊರು ತಿರ್ಗುನ್ ಪಂಡ ಮಸ್ತ್ ಇಷ್ಟ. ಅಂದ ಪನ್ಲೆ ಟ್ರಾವೆಲಿಂಗ್ ಮಸ್ತ್ ಇಷ್ಟ ಅಕ್ಲಿ.
ಪಿದೇವ್ರು ಪುರ ಪೋಯರೆ ಮಸ್ತ್ ಇಷ್ಟ ಅಕ್ಲೆಗ್ ಅಂಚನೆ ಅಕುಲು ಬೇತೆಕ್ಲೆನೆ ಪಾತೆರ ಜಾಸ್ತಿ ಕೇನುಜೆರ್ ಅಕುಲು ಇತ್ತೆ ಏರಾಣಲ್ ಒಂಜಿ ಅಡ್ವೈಸ್ ಕೊರುನ ಅಕುಲು ಆ ಪಾತೆರನ್ನ ಕೇನುಜೆರ್ ಅಕುಲು ಅಕಲನೆ ಇಚ್ಛೆ ಪ್ರಕಾರ ಮಾತ್ರ ಮನ್ಪುನು ಓಕೆ ಬೊಕ ಕೇರಿಂಗ್ ಫ್ಯಾಮಿಲಿ ಕೇರಿಂಗ್ ಜಾಸ್ತಿ ಇಪ್ಪುನು ಅಕ್ಲೆಗ್ ಬೊಕ ಅಕಲ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಪ್ಪುನು ಎದುರು ಅಕುಲು ಪಾತೆನ ಸತ್ಯನ ಸುಳ್ಳ ಅಂದು ಫಸ್ಟ್ ಗೊತ್ತಾಪುನು ಅಕ್ಲೆಗ್ ರಪ್ಪ ನಾಡ್ದು ಪತ್ವೆರು ಓಕೆ ಸೊ ಇತ್ತೆ ಆಜನೆ ಮೂಲಾಂಕ ಸಂಖ್ಯೆದ ಅಂತ ಪನೊಂದುಲ್ಲೆ ಆಜನೆ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಡೈಮಂಡ್ ಅದುಪ್ಪುನು ವಜ್ರ ಅದುಪ್ಪುನು ಲಕ್ಕಿ ಕಲರ್ ವೈಟ್ ಲೈಟ್ ಬ್ಲೂ ಪಿಂಕ್ ಅದುಪ್ಪುನು ಲಕ್ಕಿ ಡೇಸ್ ಟ್ಯೂಸ್ಡೇ ಅಂಡ್ ಫ್ರೈಡೇ ಲಕ್ಕಿ ಡೇಟ್ಸ್ 6/15/24 ಮೊಕುಲ ರೂಲಿಂಗ್ ಪ್ಲಾನೆಟ್ ವೀನಸ್ ಪಂಡ ಏರು ಶುಕ್ರ ಓಕೆ ಶುಕ್ರವಾರದ ದಿನ ಉಂಡತ ನಿಕುಲು ಮೀಪುನ ನೀರಿಗ್ ಒಂಜಿ ರೋಸ್ ವಾಟರ್ ಒಂಜಿ ಸ್ಪೂನ್ ರೋಸ್ ವಾಟರ್ ಅತ ನಾನು ಪರ್ಫ್ಯೂಮ್ ಪಾಡ್ದು ಮೀನಾಡ ನಿಕಲ್ನ ಶುಕ್ರ ಬಕಲಾತ್ ಸ್ಟ್ರಾಂಗ್ ಆಪುನು ಫಿನಾನ್ಷಿಯಲಿ ಎಡ್ಡೆ ಸ್ಟ್ರಾಂಗ್ ಆಪರು ಮಸ್ತ್ ಎಡ್ಡೆ ಆಪುನು ನಿಕ್ಲಿ ದೇಪಣ್ಣ ನಿಕಲ್ನ ರೂಲಿಂಗ್ ಪ್ಲಾನೆಟ್ ಶುಕ್ರ ಉಪ್ಪುನು ಓಕೆ ಅಂಚ ಕ್ಯಾರೆಕ್ಟರ್ ವೈಸ್ ತೂಡಾಂಡ ಅಕಲ್ನ ಕ್ಯಾರೆಕ್ಟರ್ ಗುಡ್ ಪರ್ಸನಾಲಿಟಿ ಅದುಪ್ಪುನು ಅಕ್ಲೆನ ಫ್ಯಾಮಿಲಿನ ಅಕ್ಲು ಮಸ್ತ್ ಕೇರ್ ಮನ್ಪೇರು ಜೋಕ್ಲೆಗ್ ಫಸ್ಟ್ ದ ಇಂಪಾರ್ಟೆನ್ಸ್ ಕೊಪ್ಪೇರು ಮಸ್ತ್ ಮೋಕೆ ಮನ್ಪೇರು ಜೋಕ್ಲೆಗ್ ಓಕೆ ಬಕ ಅಕ್ಲಿಗ್ ಕ್ಲೀನ್ ಇಜ್ಜಿನಾಡ ಅವು ಇಷ್ಟಲ ಆಪುಜಿ ಡರ್ಟಿ ಪುರ ಅಕ್ಲಿಗ್ ಇಷ್ಟ ಆಪುಜಿ ಅಕ್ಲೆ ಕ್ಲೀನ್ ಪೂರ ಆ ಒಂಜಿ ಆಜಿ ಮೂಲಾಂಕ ಸಂಖ್ಯೆದ ಅಕ್ಲಿಗ್ ಓಕೆ ಬಕ ಅಕ್ಲಿಗ್ ಕಾಸ್ಮೆಟಿಕ್ ಆ ಒಂಜಿ ಒಂದೇ ತಕ್ಲಿಗ್ ಜಾಬ್ ಸೂಟೇಬಲ್ ಪಂಡ ಕಾಸ್ಮೆಟಿಕ್ ಗ್ಲಾಮರ್ ಇಂಟೀರಿಯರ್ ಡಿಸೈನಿಂಗ್ ಅಂಚನೆ ಮೀಡಿಯಾ ಒಂದು ಪೂರ ಅಕ್ಲಿಗ್ ಸೂಟೇಬಲ್ ಜಾಬ್ ಆಪುನ ಆಜಿ ನಂಬರ್ ದಕ್ಲಿಗ್ ಬಕ ಅಕ್ಲು ಸಾಫ್ಟ್ ಸ್ಪೋಕನ್ ಮಸ್ತ್ ಮಧುರವಾದ ಪಾತಿರ್ವೆ ಎಡ್ಡೆ ಸಾಫ್ಟ್ ನೇಚರ್ ಪಾತಿರ್ವೆ ಅಕ್ಲು ಬಕ ಲಕ್ಸುರಿ ಲೈಫ್ ಅಕ್ಲಿಗ್ ಮಸ್ತ್ ಇಷ್ಟ ಬಕ ನಿಕ್ಲು ದಾದಾಣಲ್ ಒಂಜಿ ಆಜಿ ನಂಬರ್ ದಕ್ಲೆ ನಿಕ್ಲ ದಾದಾಣಲ್ ಒಂಜಿ ಸೀಕ್ರೆಟ್ಸ್ ಪಂಡ ಅವೇನ್ ಅಕ್ಲ ಅಕಲ್ಡನೆ ದೀವನಿರ ಆ ಸೀಕ್ರೆಟ್ಸ್ ಪುಡರ್ ಎಡ ಬುಡ್ದು ಕೊರ್ಪುಜೆರ್ ಅಂಚೆ ಒಂಜಿ ಬೆಸ್ಟ್ ಕ್ಯಾರೆಕ್ಟರ್ ಅಕಲ್ಡೋನ ಆಜಿ ನಂಬರ್ ದಕ್ಲ ಓಕೆ ಇತ್ತೆ 7 ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಪನ್ಪೆ ಮೊಕ್ಲೆಗ್ ಕ್ಯಾಟ್ ಐ ಲಕ್ಕಿ ಸ್ಟೋನ್ ಆದುಪ್ಪುಂಡು ಲಕ್ಕಿ ಕಲರ್ ಲೈಟ್ ಗ್ರೀನ್ ಯೆಲ್ಲೋ ವೈಟ್ ಆದುಪ್ಪುಂಡು ಲಕ್ಕಿ ಡೇಟ್ಸ್ 7/6/25 ಲಕ್ಕಿ ಡೇಸ್ ಮಂಡೇ ಅಂಡ್ ವೆಡ್ನೆಸ್ಡೇ ಮೊಕ್ಲ ರೂಲಿಂಗ್ ಪ್ಲಾನೆಟ್ ಕೇತು ಆದುಪ್ಪುಂಡು ಓಕೆ ಮೊಕಲ್ನ ಕ್ಯಾರೆಕ್ಟರ್ ವೈಸ್ ತೂಡಾಂಡ ಮೊಕಲು ಒಂಥರ ಮೂಡಿ ಲೇಜಿನೆಸ್ ಉಪ್ಪೇರು ಆಂಡ ಮೊಕಲ 7 ನಂಬರ್ ಅತ 7 ನಂಬರ್ ಪಂಡ ಸ್ಪಿರಿಚುವಲ್ ನಂಬರ್ ಓಕೆ ಮೊಕಲು ಆಧ್ಯಾತ್ಮಿಕ ಮಸ್ತ್ ವಾಲದುಪ್ಪೇರು ಆಧ್ಯಾತ್ಮಿಕ ಉಂಡತ ಐಕ್ಯ ಜಾಸ್ತಿ ವಾಲದುಪ್ಪುಂಡು ಓಕೆ ಬಕ್ಕ ಅಕಲ್ ಮೆಂಟಲಿ ಸ್ಟ್ರಾಂಗ್ ಆದುಪ್ಪೇರು ಬಕ್ಕ ದಾದ ಗೊತ್ತನ ದಾದಾಣಲ್ ಒಂಜಿ ವಿಷಯ ಎತ್ತನಾಂಡ ಆ ಒಂಜಿ ವಿಷಯದ ಬಗ್ಗೆ ಜಾಸ್ತಿ ಫೋಕಸ್ ಕೊಪ್ಪೇರು ಅಕ್ಲಿಗ್ ಆಂಗ್ಸೈಟಿ ಜಾಸ್ತಿ ಡಿಪ್ರೆಷನ್ ಜಾಸ್ತಿ ಮೊಕ್ಲಿಗ್ ಓಕೆ ಬಕ್ಕ ಮೊಕಲ್ನ ಲೈಫ್ ಮಸ್ತ್ ಫೇಲಿಯರ್ಸ್ ಫೇಸ್ ಮಂತೊಂದು ಉಪ್ಪೇರು ಪಾಪ ಮೊಕಲು ಬಕ್ಕ ದಾದಲ ಒಂಜಿ ಬೇಲೆ ಮಲ್ಪೇಡ ಅವೇನು ಮಸ್ತ್ ಆಲೋಚನೆ ಮನ್ಪಂದೆಣ್ಣತ ರಪಕ್ಕಂದ ಡಿಸಿಷನ್ ದೇತದ್ ಬಿಡ್ಪೇರು ಬಕ್ಕ ಪಶ್ಚಾತ್ತಾಪ ಪಡ್ಪೇರು ವಿತೌಟ್ ಥಿಂಕಿಂಗ್ ರಪ್ಪ ಬದುಕನ್ನಲಾಗಿದ್ದು ಬಿಡ್ಪೇರು ಅಂಚ ಈತೆ 8ನೇ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಬ್ಲೂ ಸಫೈರ್ ಓಕೆ ಈತೆ ಯೆಲ್ಲೋ ಸಫೈರ್ ಇಂಚೆ ಅಂಚನೆ ಬ್ಲೂ ಸಫೈರ್ ಸ್ಟೋನ್ ಅಕ್ಲೆಗ್ ಲಕ್ಕಿ ಕಲರ್ ಬ್ಲೂ ಗ್ರೇ ಪರ್ಪಲ್ ಲಕ್ಕಿ ಡೇಸ್ ಅಕ್ಲೆಗ್ ಸ್ಯಾಟರ್ಡೇ ಮೊಕಲ್ನ ರೂಲಿಂಗ್ ಪ್ಲಾನೆಟ್ ಸ್ಯಾಟರ್ನ್ ಪಂಡ ಶನಿ ಮೊಕಲ್ನ ರೂಲಿಂಗ್ ಪ್ಲಾನೆಟ್ ಓಕೆ ಸೊ ಮೊಕಲ್ನ ಕ್ಯಾರೆಕ್ಟರ್ ವೈಸ್ ತೂಡಾಂಡ ಮೊಕ್ಲಿಗ್ ಜಡ್ಜ್ ಜಾಬ್ ಎಡ್ಡೆ ಸೂಟೇಬಲ್ ಆಪುಂಡು ಮೊಕ್ಲಿಗ್ ಮೊಕಲ್ ಮಸ್ತ್ ಪವರ್ಫುಲ್ ಆದುಪ್ಪೇರು ಅಕ್ಲಿಗ್ ಲೈಫ್ ದಾದಾಂಡಲ ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಆವಡ್ ಪಂಡ ಮಸ್ತ್ ಆಶೆ ಉಪ್ಪುಂಡು ಐಕೋಸ್ಕರ ಹಾರ್ಡ್ ವರ್ಕ್ ಮಂತೊಂದು ಉಪ್ಪೇರು ಬಕ ಒವೇ ಒಂಜಿ ಬೇಲೆ ಮಂತುನಲ್ಲ ಐಟ್ ಒಂಜಿ ಕಾನ್ಫಿಡೆಂಟ್ ಅದು ಎಡ್ಡೆ ಸಿನ್ಸಿಯರ್ ಆದ ವರ್ಕ್ ಮಂತೊಂದು ಉಪ್ಪೇರು ಅಕ್ಲಿಗ್ ಆ ಒಂಜಿ ಬೇಲೆ ಒಂಜಿ ಕೊರ್ನ ಆ ಬೇಲೆಡ್ ಒಂಜಿ ಎಡ್ಡೆ ಶ್ರದ್ಧೆ ಉಪ್ಪುಂಡು ಅಕ್ಲಿಗ್ ಅಕ್ಲೆನ ವಿಲ್ ಪವರ್ ಎಡ್ಡೆ ಉಪ್ಪುಂಡು ಅಂಚೆನೆ ಅಕ್ಲು ಓಲ ಎತೇ ಕಷ್ಟದ ಬೇಲೆ ಅಂಡಲ್ಲ ಈಸಿ ಆದ ಹ್ಯಾಂಡಲ್ ಮಂತದ ಅವೇನೊಂಜಿ ಸಾಧನೆ ಮಂತದ ಬಿಡ್ಪೇರು ಬಕ್ಕ ಅಕ್ಲ ಬೇಲೆನ ಅತೇ ಒಂಜಿ ಪ್ರೀತಿ ಮನ್ಪೇರು ಅಕ್ಲು ಬಕ್ಕ ಓಲ ಬೇಲೆ ಕೊರ್ನಾಡ ಕಷ್ಟದ ಬೇಲೆ ಕೊರ್ನಾಡಲ್ಲ ಅವೇನ ಈಸಿ ಆದ ಟಕ್ ಅಂದ್ ಮಂತ ಬಿಡ್ಪೇರು ಲೈಫ್ ಮಸ್ತ್ ಸ್ಟ್ರಗಲ್ ಬತ್ತದ ಉಪ್ಪೇರು ಅಕ್ಲು ಓಕೆ ಅಂಚ ಇತ್ತೆ ಒಂದು ಸ್ಯಾಟರ್ನ್ ದಕ್ಲೆ ಪನ್ಪಿ ನಾನು ಇನ್ ಕೇಸ್ ನಿಕಲ ಕೈಟ್ ಆತ ನನ್ನ ಕಾರಡ್ ಕಪ್ಪು ನೂಲ್ ಪಾಡ್ದಿತ್ತು ನಾನು ಶನಿ ರೂಲಿಂಗ್ ಪ್ಲಾನೆಟ್ ದಕ್ಲೆ ಪನ್ಪಿ ನಾನು ಇಮಿಡಿಯೇಟ್ ದಿಕ್ಕುಲೆ ದಾಗಂದು ಪನಗ ಶನಿಗ ಅವು ಬಕಲಾತ್ ಬ್ಲಾಕೇಜ್ ಬರ್ಪುನು ಗ್ರಾಚಾರ ಬಕಲಾತ್ ಅಡ್ಡ ಬರ್ಪುನು ಲೈಫ್ ಸೊ ನಿಕಲ ಕೈಟ್ ಆತ ನನ್ನ ಕಾರಡ್ ಕಣ್ಣ ದೃಷ್ಟಿ ಪಾಡ್ದಿತ್ತು ನಾನು ಹರಿಯುನ ನೀರಡ್ ಬುಡ್ದು ಬುಡ್ಲೆ ಅವು ಆಪುಜಿ ಬಕಲಾತ್ ಲೈಫ್ ಬ್ಲಾಕೇಜಸ್ ಬರ್ಪುನು ಓಕೆ ಇತ್ತೆ ವರ್ಣ ಮೂಲಾಂಕ ಸಂಖ್ಯೆದ ಲಕ್ಕಿ ಸ್ಟೋನ್ ಪನ್ಪೆ ಒಂದು ಲಕ್ಕಿ ಸ್ಟೋನ್ ಓಪನ್ ರೆಡ್ ಕೋರಲ್ ಲಕ್ಕಿ ಡೇಸ್ ಟ್ಯೂಸ್ಡೇ ಲಕ್ಕಿ ಡೇಟ್ಸ್ 9/18/27 ಮೊಕಲ ರೂಲಿಂಗ್ ಪ್ಲಾನೆಟ್ ಮಾರ್ಸ್ ಆದುಪ್ಪುಂಡು ಮೊಕ್ಲೆನ ಪರ್ಸನಾಲಿಟಿ ಎಂಚ ಪಂಡ ಎಡ್ಡೆ ಒಂಜಿ ಪರ್ಸನಾಲಿಟಿ ಆದುಪ್ಪುಂಡು ಎಡ್ಡೆ ಗುಡ್ ಪರ್ಸನಾಲಿಟಿ ಅಕ್ಲು ದಾದ ಗೊತ್ತುನ ಲೈಫ್ ನೇಮ್ ಫೇಮ್ ಸಕ್ಸೆಸ್ ಅಕ್ಲಿಗೆ ತಿಕ್ಕೊಂಡು ಅಂಚೆನೆ ಅಕ್ಲು ಮಸ್ತ್ ಅಗ್ರೆಸಿವ್ ಮಸ್ತ್ ಕೋಪ ಜಾಸ್ತಿ ಅಕ್ಲಿ ಮೂಕದ ಕೊಡಿಟೆ ಕೋಪ ಅಕ್ಲಿಗೆ ಉಪ್ಪುನು ಏಪಲ ದಾಲ ಪಂಡ ಟಪಕ್ ಅಂದ್ ಪನ್ಪುನು
ಶಾರ್ಟ್ ಟೈಮ್ ಪಡುಪುನು ಆ ಒಂಜಿ ಅಕಲ ಒಂಜಿ ನೇಚರ್ ಮಸ್ತ್ ಜನ ಅಕ್ಲೇನ್ ಬುರ್ದು ಪೋತಿನ ಅಕ್ಲು ಉಪ್ಪೇರು ಆಂಡ ಮೊಕ್ಲೇನು ದಾದ ಗೊತ್ತನು ಒಂಥರ ತಾರ ಇದಲ್ಲಕ್ಕ ಮೊಕ್ಲು ಗೊತ್ತಂಡ ಪಿದೈಡ್ ರಫ್ ಉಪ್ಪುನು ಉಲೈಡ್ ಸ್ವೀಟ್ ಉಪ್ಪೇರು ಅಂಚ ಸೊ ಅಕ್ಲೇನು ರಿಯಲ್ ಆದ ತೆರಿದಿನ ಅಕ್ಲ ಅಕಲ ಒಟ್ಟಿಗೆ ಉಪ್ಪೇರು ಬಕ ಮೊಕ್ಲ ಶಾರ್ಟ್ ಟೆಂಪರ್ ಕೋಪ ಟಪಕ್ಕ ಅನ್ಪುರ ಲಡೈ ಮನ್ಪುರದ ಅಕ್ಲೇನ ಆ ಒಂಜಿ ನೇಚರ್ ಮಸ್ತ್ ಜನ ಅಕ್ಲೇನ್ ಬುರ್ದು ಪೋದುಪ್ಪೇರು ಕರೆಕ್ಟ್ ಅಂದು ಪನ್ಲೆ ಓಕೆ ಕಮೆಂಟ್ ಬಾಕ್ಸ್ ಪನ್ಲೆ ಸೊ ಈತ್ ಇನ್ನಿತ ಒಂಜಿ ನಿಕಲ ಒಂಜಿ ಪಂಡ್ಯಾನ ಅಂಚನೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಎನ್ನ ಒಂಜಿ ತಿಂಗಳು ಒಂಜತ್ತನ ರಡ್ಡು ಬರ್ಪುನು ಎನ್ನ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಎನ್ನ ವಿಡಿಯೋ ಒಂಜಿ 1.5 ವರ್ಷದಿಂಚಿ ಬರೋದುಂಡು ಹೊಸ ಹೊಸತ್ತು ಸಬ್ಸ್ಕ್ರೈಬರ್ ಬರೋದಿಲ್ಲ ಎನ್ನ ಒಂಜಿ ಓಲ್ಡ್ ವಿಡಿಯೋನ ತೂಲೆ 7 ಚಕ್ರಾಸ್ ಎಂಚ ಆಕ್ಟಿವೇಟ್ ಮನ್ಪುನು ಬಕ್ಕ ಒಂದು ಕೆಲವು ಪ್ರೇಯರ್ಸ್ ಕೊಡ್ತೇನು ಆರ್ಕೇಂಜಲ್ ಪ್ರೇಯರ್ಸ್ ಕೊಡ್ತೆ ಬೇಲಿಫ್ ರಿಚುವಲ್ ಕೊಡ್ತೆ ಒಂದಿನ ಪೂರ ನಿಕ್ಲಿಗೆ ನಾ ಓಲ್ಡ್ ವಿಡಿಯೋ ತೂಲಿ ಅಂಚನೆ ನಿಕ್ಲೇನ ದಾದಾಂಡಲ ಒಂಜಿ ಪ್ರಾಬ್ಲಮ್ ಆ ಒಂದಿನ ಸೊಲ್ಯೂಷನ್ ಬರಂದಿನ ಎಂಕ್ ಕನ್ಸಲ್ಟ್ ಮನ್ಪೊಲಿ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಅದಪ್ಪುನು ಕೂಡ ಯಾನು ಮುಲ್ಪ ನಂಬರ್ ಪಾಡುವೆನು ಮುಲ್ಪ ಬರ್ತದೆ ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಓಕೆ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದತ್ತುಲಿ ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮಿಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.